ತರೆ ಮಿತ್ತ್ ಒಲಿಮಡಲ್ದ ಚಪ್ಪರ, ಕಾರಡಿಟ್ ಮಣ್ಣ್ದ ತಂಪು ನೆಲ, ಮಿತ್ತ ಜಾಲುಡು ಪಡಿ ಮುಕ್ಕಾಲೆ ಜಗಲಿದ ಕೋಂಟುಡು ಬಚ್ಚಿರೆ ಬಜ್ಜೆಯಿದ ಅರಿವಾಣ. ಬತ್ತಿ ಬಿನ್ನೆರೆಗ್ ಬೆಲ್ಲ ನೀರ್ದ ಅಸರ್ ಕೊರ್ದು ಬಚ್ಚಿರೆದ ಅರಿವಾಣ ದುಂಬು ದೀದೇ ಪಾತೆರ್ನ ಕ್ರಮ. ಉಂದು ಪಿರಾಕ್ದ ನಮ್ಮ ತುಳುವೆರ್ನ ಇಲ್ಲ ಬಾಕಿಲ್ದ ಚಿತ್ರಣ. ಬಂದುಲೆ ಇನಿ ತುಳುನಾಡುದ ಅಂಗನೊಡು ಬಚ್ಚಿರದ ರಂಗನ ತೆರಿಯೊನ್ಗ. ಇನಿ ಲಿಪ್ಸ್ಟಿಕ್ ಪಾಡ್ನ ಬಿಮ್ಮಲೆಗ್ ಬಚ್ಚಿರದ ರಂಗದ ಅಗತ್ಯ ಇಜ್ಜಿ. ಅಂಚನೆ ಇಂಟರ್ಲಾಕ್ ಪಾಡ್ದಿನ ಜಾಲಡ್ ಬಚ್ಚಿರ ತಿಂದು ಬೇರೆ ಜಾಗಲ ಇಜ್ಜಿ. ಅಂಚಂದ್ ಇನಿ ಬಚ್ಚಿರ ತಿನ್ಪಿನಗಲು ಕಮ್ಮಿ ಆತೆರ್ಡಲ ತುಳುವೆರ್ ತನ್ಕುಲೆನ ಆಚಾರ ವಿಚಾರೊಡು ಬಚ್ಚಿರೆಗ್ ಕೊರ್ಪಿನ ಮಾನಾದಿಗೆನ್ ಇನಿಲಾ ಕಮ್ಮಿ ಮಲ್ದಿಜೆರ್. ಉಂದು ಬಾರಿ ಖುಷಿತ ವಿಷಯ. ತುಳುವೆರ್ನ ಸಂಸ್ಕೃತಿದ ಒಂಜಿ ಭಾಗವಾಯಿನ ಈ ಬಚ್ಚಿರೆ ಬಜ್ಜೆಯಿಗ್ ಉಲ್ಲಾಯೆ ಒಕ್ಕೆಲ್ದಾಯೆ ಮಲ್ಲಾಯೆ ಪಾಪದಾಯೆ ಪನ್ಪಿನ ಭೇದ ಭಾವ ಇಜ್ಜಿ. ದುಂಬು ಬೆನ್ನಿದ ಬೇಲೆದ ಕಲೊಟು ಬಚ್ಚಿರೆದ ಸಂಚಿ ಬುಡ್ಪಾದ್ ಒರಿಯಗೊರಿ ಬಚ್ಚಿರೆನ್ ಪಟ್ದ್ ತಿನೊಂದಿತ್ತೆರ್. ಬಚ್ಚಿರೆದ ಕೊಡಿ ಮುಯ್ತುದು ಮೊರಂಪುಡು ಒಚ್ಚಿದ್ ಸುಣ್ಣ ಪೂಜಿದ್ ರಡ್ಡ್ ತುಂಡು ಪೂಲು ಕೂಟುದು ಅಜ್ಜಿ ಬಚ್ಚಿರೆನ್ ಮಡಿಪುನವೆನೇ ಕಾತೊಂದಿತ್ತಿನ ಪುಲ್ಲಿ ಪಾರುದು ಬತ್ತುದು ಅಜ್ಜಿನ ಬಾಯಿಗ್ ದೀಪಿನ ಪೊರ್ಲು ತುಳುನಾಡುದ ಚಾವಡಿಡ್ ಮಾತ್ರ ತಿಕ್ಕು ಅತ್ತಂದೆ ಬೇತೆ ಒಲ್ಪಲ ತಿಕ್ಕಂದ್. ತುಳುನಾಡುಡು ದೈವ ದೇವೆರ್ನ ಆರಾಧನೆಡ್ ಬಚ್ಚಿರೆ ಬಜ್ಜೆಯಿಗ್ ಐತವೇ ಆಯಿನ ಸ್ಥಾನಮಾನ ಉಂಡು. ಹೋಮ ಪೂಜೆಗ್ ಬಚ್ಚಿರೆ ಅಗತ್ಯವಾದ್ ಬೋಡು. ಹನುಮಂತ ದೇವೆರೆಗ್ ಬಚ್ಚಿರದ ಮಾಲೆ ಪಾಡುಂಡ ಮನಸ್ಸುದ ಇಷ್ಟಾರ್ಥ ಸಿದ್ಧಿ ಆಪುಂಡು ಪನ್ಪಿನ ನಂಬೊಲಿಕೆ ಉಂಡು. ಅಂಚೆನೆ ತುಳುನಾಡುದ ಕಾರ್ಣಿಕ ದೈವ ಕೊರಗಜ್ಜಗ್ ಬಚ್ಚಿರೆ ಬಜ್ಜೆಯಿ ಚಕ್ಕುಲಿದವೇ ವಿಶೇಷ ಪರಕೆ ಉಂಡು. ನಾಗಮಂಡಲ ನಾಗತಂಬಿಲೊಡು ಬಚ್ಚಿರೆ ಅಗತ್ಯವಾದ್ ಬೋಡು. ಅಷ್ಟಮಂಗಲ ತಾಂಬೂಲ ಪ್ರಶ್ನೆ ದೀನಗಲ ಬಚ್ಚಿರೆನೇ ಬೋಡಾಪುಂಡು. ಭೂತಾರಾಧನೆಡ್ ಸತ್ಯ ಸಂದಾಯೊಗು ಬಚ್ಚಿರೆ ಪಾರಾವುನ ಕ್ರಮ ಉಂಡು. ಬಚ್ಚಿರೆಗ್ ಬಂಜಿ ಬೊಕ್ಕ ಬೆರಿಂದ್ ರಡ್ಡ್ ಮೈ. ಬಚ್ಚಿರೆ ರಾಪಾನಗ ಬೆರಿ ಬೂರುಂಡ ಸತ್ಯ ನಡಪುಜಿ, ಎನ್ನಿನವು ಆಪುಜಿ. ಬಂಜಿ ಬೂರುಂಡ ಪಂಡಿ ಪಾತೆರ ನಡಪುಂಡುಂದು ಪಣ್ಪೆರ್. ಮದಿಮೆ, ಉಪನಯನ, ನೇಮ, ಆಯನದಂಚಿತ್ತಿನ ಶುಭ ಕಾರ್ಯೊಲೆಗ್ ಬಚ್ಚಿರೆ ಬೋಡೇ ಬೋಡು. ಮದಿಮೆ ನಿಗಂಟ್ ಆಪಿನಿ ಬಚ್ಚಿರೆ ಬಜ್ಜೆಯಿ ಪಗಪುನ ಕಾರ್ಯೊಡು. ಮದಿಮೆದ ಮೂರ್ತ ಆದ್ ಮದಿಮಾಯೆ ಮದಿಮಲ್ನ ಕೈಟ್ ಬಚ್ಚಿರೆ ಬಜ್ಜೆಯಿ ಗೆಜ್ಜೆಗತ್ತಿ ಕೊರಿಯೆರ್ಡ ದಾರೆ ಆನ ಮುಟ ಅವೆನ್ ತಿರ್ತ್ ದೀವೆರೆ ಬಲ್ಲಿಂದ್ ಪಣ್ಪೆರ್. ದಾರೆ ಮೈಪುನಗಲ ಅಂಗೈಟ್ ಬಚ್ಚಿರೆ ಬಜ್ಜೆಯಿ ದೀಪೆರ್. ಮದಿಮೆದ ಮಾತಾ ಒಪ್ಪಂದೊಲೆಗ್ ಬಚ್ಚಿರೆ ಬಜ್ಜೆಯಿ ಮಲ್ಲ ಸಾಕ್ಷಿ. ಬಂಜಿನಲೆಗ್ ಬಯಕೆ ಬಲಸನಗ, ಬಾಲೆನ್ ತೊಟ್ಟಿಲು ಪಾಡ್ನಗ ಆತೆ ಅತ್ತಂದೆ ಸಾವುದ ಸಂಸ್ಕಾರ ಕಾರ್ಯೊಗ್ಲಾ ಬಚ್ಚಿರೆ ಬಜ್ಜೆಯಿ ಬೋಡು. ಬಚ್ಚಿರೆ ಬಜ್ಜೆಯಿ ಕೊರ್ದು ಮಾನಾದಿಗೆಡ್ ಲೆಪ್ಪು ಕೊರ್ಪಿನ ಕ್ರಮೊನು ವೀಲ್ಯ ಕೊರ್ಪುನುಂದು ಪಣ್ಪೆರ್. ಉಂದು ಲೆಪ್ಪುದ ಮಾಮಲ್ಲ ಮಾನಾದಿಗೆ ಕ್ರಮ. ತುಳುನಾಡುಡ್ ಪಂಚೋಲಿ ಬಚ್ಚಿರೆ, ಮುಂಡೋಳಿ ಬಚ್ಚಿರೆ ಬೊಕ್ಕ ಕಪ್ರೋಳಿ ಬಚ್ಚಿರೆ ಮಸ್ತ್ ಪುಗರ್ತೆ ಪಡೆದಿನವು. ಪಂಚೋಲಿ ಬಚ್ಚಿರೆ ಪರಿಮಳ ಆಂಡ ಖಾರ ಜಾಸ್ತಿ. ಈ ಬಚ್ಚಿರೆಡ್ ಮರ್ದುದ ಅಂಶ ಜಾಸ್ತಿ. ಐನ್ ದಾರದ ಈ ಪಂಚೋಲಿ ಬಚ್ಚಿರೆ ಅಸ್ವತ ಇರೆತಲಕ ಅಗೆಲಾದ್ ದೈವದ ಸಿರಿಮುಡಿತಲಕ ಉಪ್ಪುಂಡು. ಪಂಚೋಲಿ ಬಚ್ಚಿರೆ ಪಂಡ ಸತ್ಯದ ಬಚ್ಚಿರೆ. ಭೂಮಿಡ್ ತಿಕ್ಕಿನ ಸುರೂತ ಬಚ್ಚಿರೆ. ದೈವದ ಸಂಧಿ ಪಾರ್ದನಲೆಡ್ ಉಂದೆತ ಬಗ್ಗೆ ವಿವರಣೆ ಉಂಡು. ಪಂಚೋಲಿ ಬಚ್ಚಿರೆ ತಿಂದ್ಂಡ ಬಂಜಿ ಬೇನೆ ಉಂತುಂಡು. ಚಿನ್ನದ ಉಪದ್ರ ಉಪ್ಪುನ ಎಲ್ಯ ಜೋಕುಲೆಗ್ ಈ ಪಂಚೋಲಿ ಬಚ್ಚಿರೆದ ರಸತೊಟ್ಟು ಚಿನ್ನದ ಮಾತ್ರೆ ಕೊರ್ಪೆರ್. ಇಲ್ಲ ಬಾಕಿಲ್ಡ್ ಬಚ್ಚಿರೆದ ಬೂರು ನಡ್ದಿತ್ತ್ಂಡ ಅವು ಇಲ್ಲಗೊಂಜಿ ಲಕ್ಷ್ಮಿ ಇತ್ತಿಲೆಕ್ಕ. ಬಚ್ಚಿರೆದ ಬುಲೆ ಅವು ಒಂಜಿ ಸುದ್ದಾಚಾರದ ಬುಲೆ. ಬಚ್ಚಿರೆದ ಬೂರುನು ಇಲ್ಲದ ಯಜಮಾನೆ ನಡಿಯೆರ್ಡ ಅವೆನ್ ಯಜಮಾನೆನೇ ಕೊಯ್ಯೊಡು. ಅಂಚೆನೆ ಕತ್ತಲೆ ಆಯಿಬೊಕ್ಕ ಬೂರುಡು ಬಚ್ಚಿರೆ ಕೊಯ್ಯೆರೆ ಬಲ್ಲಿ, ಮಡೆ ನೀರ್ ಬೂರುಗು ತೇಪೆರೆ ಬಲ್ಲಿಂದ್ ತೆರಿದಿನಗುಲು ಪಣ್ಪೆರ್. ಇನಿತ್ತ ಆಧುನಿಕ ಯುಗೊಟು ಬಚ್ಚಿರೆದ ಕುಡೊಂಜಿ ವಿಶ್ವರೂಪ ತೂವೆರೆ ತಿಕ್ಕುಂಡು. ಅವ್ವೇ ಪಾನ್ ಬೀಡ. ಕಾಲೊಗು ತಕ್ಕ ಕೋಲ ಪನ್ಪಿಲೆಕ್ಕ ಅಜ್ಜಿನ ಬಚ್ಚಿರೆದ ಹರಿವಾಣೊನು ಸಸಾರೊಡು ತೂಪಿನ ಜವನೆರೆಗ್ ಪಾನ್ ಸ್ಟಾಲ್ ದ ಗೋಲ್ಡ್ ಪಾನ್ ಆವಡ್, ಫೈರ್ ಬೀಡ ಆವಡ್, ಸ್ಮೋಕ್ ಪಾನ್ ಆವಡ್ ಮಸ್ತ್ ಖುಷಿ ಕೊರ್ಪಿನೇಟ್ ಆಶ್ಚರ್ಯ ದಾಲ ಇಜ್ಜಿ. ಆಂಡ ಪಾನ್ ವಾಲನ ಕಾಸ್ಟ್ಲಿ ಬೀಡೊಡು ಉಪ್ಪುನಲ ಅವೇ ಬಚ್ಚಿರೆ. ಅಜ್ಜಿನ ಹರಿವಾಣೊಡು ಬಾಡೊಂದು ಉಪ್ಪುನಲ ಅವೇ ಬಚ್ಚಿರೆ. ಇಂಚ ಬಚ್ಚಿರೆದ ರೂಪೊಲು ಬೇತೆ ಬೇತೆ ಆಂಡಲ ಗುಣ ಮಾತ್ರ ಯಾಪಲ ಒಂಜೇ.